ವಿಡಿಯೋ ಮಸ್ತ್ ಕಡಪುರ್ಲೆ ಮಸ್ತ್ ಜೋಕುಲೆಗ್ ಪೂರ ಮಸ್ತ್ ಉಪಕಾರ ಆಪುಂಡು ಮಸ್ತ್ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಮಾತನಿಕಲ ಫ್ರೆಂಡ್ಸ್ ನಾಕ್ಲೆಗ್ ಪೂರ ಏತ್ ತೀರುಂಡು ಆತ್ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಮಸ್ತ್ ನಮಕ್ ಬೋಡಾಯಿನನೆ ವಿಡಿಯೋ ನಮ್ಮನ ಇಲ್ಲಾಲ್ ಮರ್ದು ಪೂರ ಉಂಡು ತೂಲೆ ಈ ಮೂಜಿ ವಸ್ತುಲ ಎಲ್ಲ ಪುರು ಜೋಕುಲೆಗ್ ಉಪಯೋಗ ಆಪುನ ಅಂಚಿನ ವಿಡಿಯೋ ಉಂದು ಆಯ್ನಾತ್ ಶೇರ್ ಮಲ್ಪುಲೆ ಏತ್ ತೀರ್ಂಡು ಆತ್ ಕಡಪುರ್ಲೆ ಮಸ್ತ್ ಮಲ್ಲ ಒಂಜಿಂದು ಮರ್ದದ ಒಂಜಿ ವಿಡಿಯೋ ಐಕೋಸ್ಕರ ಮಾತೆರೆಗ್ಲ ನಿಕುಲು ಈ ವಿಡಿಯೋನ ಮಸ್ತ್ ಶೇರ್ ಮಲ್ಪುಲೆ. ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿ ಇಟ್ಟುಲ್ಲಾರು ಅಂದೆನ್ನುವೆ ಯಾನಿನಿ ಒಂಜಿ ಮಸ್ತ್ ಮುಖ್ಯವಾಯಿನ ಒಂಜಿ ಸೇವ ನೋಡ್ಬಾಂಡದು ವಿಡಿಯೋ ಮಲ್ತೊಂದುಲ್ಲ ಯಾನು ಮಾತೆರ್ಲ ಎಂಕ್ ಫುಲ್ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಮಸ್ತ್ ಎಡ್ಡೆ ಕಮೆಂಟ್ ಪೂರ ಎಂಕ್ ಪಾಡ್ದಾರು ನಿಕ್ಲೆಗ್ ಮಾತೆರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಪನೊಂದುಲ್ಲೆ ಅಂಚೆನೆ ಯಾನು ಇನ್ನಿ ಬೇತೆ ಬದಲ್ಗೆ ಪಾತೆರ್ನ ಬುಡ್ದು ಇನ್ನಲಂಜಿ ಎಲ್ಲ ಪುರೂ ಜೋಕುಲ್ನೊಂಜಿ ಮರ್ದದ ಬಗ್ಗೆ ಐಕ್ಲೆಗ್ ಒಂಜಿ ಅಕ್ಲೆ ಮರ್ದು ಕೊರ್ಪುನ ಬಗ್ಗೆ ಒಂಜಿ ಯಾನು ಎಡ್ಡೆ ನಮಕ್ ಬೋಡ್ತುನ ವಿಡಿಯೋ ಉಂದು ಈ ವಿಡಿಯೋನು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಮಸ್ತ್ ಜನಕ್ಕೆ ಕಡಪುರ್ಲೆ ಈ ವಿಡಿಯೋ ಮಸ್ತ್ ಬೋಡಾಯಿನ ವಿಡಿಯೋ ನಮಕ್ ನಮ್ಮ ಪುರೂ ಜೋಕುಲು ಅಕ್ಲ ಒಂಜಿ 3 ತಿಂಗೋಲು 2 ತಿಂಗೋಲು ಆನಾಗ ಒಂದು ಜೋಕುಲು ಮೇಯ್ಟ್ ಬೂರ್ಂಡು ಮೇಯ್ಟ್ ಬೂರ್ನಪಾಗ ಅವೆಲಿಲ್ಲ ಅಕ್ಲೆಗ್ ಮೇಯ್ಟ್ ಬೂರ್ಂಡು ಐಕ್ ನಮ್ಮ ಮರ್ದಗ್ ಪೋಪನೆ ಮೇಯ್ಟ್ ಬೂರ್ನ ಬಂಡ ಒಂಜಿ ಎಲೆಲ್ಲ ಪೊಡಿ ಬೂರ್ಂಡು ಕೋರನ್ ಮನ್ಪ ನಮ್ಮ ಐಕ್ ನಮ್ಮ ಮರ್ದಗ್ ಪೋಪ ಸರಿ ಮರ್ದಗ್ ಪೋಪ ಐಕ್ ಮರ್ದಗ್ ಅನ್ನತ್ತದ ಗುಣ ಹಾಕೊಂಡು ಗುಣ ಆಯ್ಸತ್ತಗ ಐತ ಬೇನೆಡುಂದಲ ಆದಿಪ್ಪು ಇಂಚಿನಲ್ಲ ಒಂಜ ಬೇನೆಡು ಇಜಿನ ಸೀತ ಪೂರ ಆಂಡ ಸೀತ ಅಂಡ ಜೋಕುಲೆಗ್ ದೊಂಡೆಡು ಜಪ್ಪುಂಡು ದೊಂಡೆಡು ಅಂಡ ಇಮೇಲ ರಡ್ಡು ಮೇಟ್ಲು ದೊಂಡೆಡು ಜಪ್ಪುಂಡು ಜೋಕುಲೆಗ್ ಪುರು ಜೋಕುಲೆಗ್ ಐಕ್ ದೊಂಡೆಡು ಜತ್ತಿನಕ್ ದಯಮಾಲ್ತದ ಡಾಕ್ಟರ್ ನಡೆ ಮರ್ದಗ್ ಪೋರ್ಚಿ ದಯಬಂಡ ಐಕ್ ನಮನ ಇಲ್ಲ ಅಲ್ಲೇ ಮರ್ದು ಮಲ್ಪಾರ ಆಪುಂಡು ಯಾನ್ಲ ಮಲ್ತೊಂದಿತ್ತೆ ನಕ್ಕಲ್ಲ ಎಲ್ಯಕ್ಕ ಪೂರ ಒಂದು ಬಾರಿ ಮರ್ದು ಮಲ್ಪುನು ಬಂಡಾಲ್ ಡಾಕ್ಟರ್ ನಡೆ ಪೋಂದಿಜ್ಜ ನಮಕ್ ದುಂಬು ಒಂಜಿ 10 ವರ್ಷಗ್ ದುಂಬು ನಮ್ಮಡ ಕಾಸುಲ ಇಪ್ಪೇಜಿ ಬುಡ್ಲೆ ಬಾರಿ ಬಂಗೋಡಿಪ್ಪುವ ನಮ್ಮ ಇತ್ತೆಲ್ಲ ಇಜ್ಜಿ ಉಂಡುಂದತ್ತ ಆಂಡ ಇತ್ತ ಇಂಚಿನಂಡಲ ಒಂಜಿ ಮಲ್ತದ್ದು ಒಂಜಿ ನಮ್ಮ ಡಾಕ್ಟರ್ ನಡೆ ಪಾರ ಆಪುಂಡು ದುಂಬು ನಮಕ್ ಮಸ್ತ್ ಬಡತ್ತನ್ನ ಬಾರಿ ಬಂಗ ಜೋಕ್ಲೆಗ್ ಡ್ರೆಸ್ ಎತ್ತೊಂಡ್ರೆನೇ ಬಂಗೊಪ್ಪುಂಡು ನಮಕ್ ಅಂಚ ನಲ್ಪ ಡಾಕ್ಟರ್ ನಡೆ ಒಂಜಿ ಕಡೆ ಪೋಪು ಆರೆ ನಮಕ್ ಮಸ್ತ್ ಬಂಗ ಪಾರ ಎನ್ನ ನಮನ ಮಾಮಿ ನಕಲ್ ಮಾತ ಬುಡೊಂದುಲ ಇಜ್ಜಾಂಡು ದಯಬಂಡ ನಮಕ್ ದುಂಬುದ ಅಜ್ಜಿನಕಲ್ ಪೂರ ಮರ್ದು ನಮಕ್ ಮಲ್ತದೇರ ಅವೇ ಮರ್ದನು ಮಾಮಿ ಇತ್ತೇರು ಮಾಮಿಗಾರ ನಮ್ಮ ಮಲ್ತೊಂತನ ಮರ್ದು ಅವೇ ಮರ್ದನು ಅಕ್ಲು ಆರು ಮಾಮಿಯನ್ನ ಪಂಡದು ಯಾನ್ಲ ಮಲ್ತೊಂದಿತ್ತೆ ಪಂಡ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಸ್ಕಿಟ್ ಮಲ್ಪಂದೆ ದಯಬಂಡ ನಾನು ಇಂಜಿನ ಮರ್ದನ್ ಪನ್ಪೆನಿಕ್ಲೆ ಲಾಸ್ಟಿಗೆ ನಮ್ಮ ಡಾಕ್ಟರ್ ನಡೆಗ್ ಒಂಜಿ ಕಡೆಗೆ ಪಾರೆ ಬಲ್ಲೆ ದಯಬಂಡ ಜೋಕುಲೆ ಮಸ್ತ್ ಉಷ್ಣ ಆಪುಂಡು ಎಲ್ಲ ಪುರು ಜೋಕುಲೆಗೆ ಮಾತ್ರೆ ಪೂರ ಅಕ್ಲೊಂಜಿ ಕಾಲು ಮಾತ್ರೆ ಕೊರ್ಲೆ ಅರ್ಧ ಮಾತ್ರೆ ಕೊರ್ಲೆ ಮನ್ಪೇರು ಐಕ್ ಸಲದ ಡಾಕ್ಟರ್ ನಡೆಗ್ ದೊಂಡೆಡು ಜತ್ತಿನೆಕ್ ರಡ್ಡು ಮೇಟ್ಲು ದೊಂಡೆಡು ಜತ್ತಿನೆಕ್ ಬೊಕ್ಕ ಕೂಲಿ ಬರ್ರೆ ಅನ್ನಾಗ ಜೋಕುಲು ತಂಡಸ್ ಮಲ್ತು ಒಂದೆಪ್ಪುವ ಗಡಿ ಮಸ್ತ್ ಅವು ತಂಡಸ್ ವಾಸನೆ ಬರ್ಪುಂಡು ಗೊತ್ತಾಪುಂಡು ನಮಕ್ ಕೂಲಿ ಬರ್ರೆ ಬಂದು ಅಡಿ ದಿನಾಗ ತಂಡಸ್ ಮಲ್ಪುವ ಜೋಕುಲು ಐಕ್ ಪೂರ ನಮ್ಮ ಪತ್ತ ಡಾಕ್ಟರ್ ನಡೆಗ್ ಪಾರ್ನೆ ಬಲ್ಲಿ ಬೊಕ್ಕ ನಮ್ಮ ಕೂಲಿ ಬರ್ರೆ ದು ತಂಡಸ್ ಮಲ್ತಿ ಸಾತಗ್ ಪತ್ತ ಓಮ ಬೊಕ್ಕ ಐಕ್ ಒಂಜಿ 2-3 ಜಾರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ 2 ಎಡ್ಡೆ ಮುಂಚಿ ಈತ್ ಪೊತ್ಪೋಡು ಬೆಳ್ಳುಳ್ಳಿನ ಪೊತ್ಪರ ಬಲ್ಲಿ ಓಮನ್ ಸರಿ ಪೊತ್ತುದು ಐನು ಒಂತೆ ಒಂಜಿ 2 ಚಮಚದಾತು ಓಮ 4 ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ 4 ಎಡ್ಡೆ ಮುಂಚಿ ಸರಿ ಪೊತ್ತುದು ಐನು ಅಡೆಗೆ ಒಂದು ಪೊಡಿ ಮಲ್ಪೋಡು ಪೊಡಿ ಮಲ್ತುದು ಐಕೆ ಬಟ್ಟಲ್ಲಿ ಪೊಡಿ ಮಲ್ತೊಂಡು ಹಾಕೊಂಡು ಪೊಡಿ ಮಲ್ತದ್ದು
ಐಕೊಂಜಿ ಅರ್ಧ ಲೋಟ ಪೊಡ್ಚು ಅಂದ್ರೆ 2 ಲೋಟ ನೀರು ಮೈಪೋಡು 2 ಲೋಟ ನೀರು ಮೈತದ ಅವು ಆಜಿದು ಕೊದ್ದಿದ್ದು ಐದೊಕ್ಕ ಬೆಳ್ಳುಳ್ಳಿನ ಲೈಕೆ ಪೊಡಿ ಗುದ್ದುದು ಪಾಡೋಡು ಅವು ಆಜಿದು 1 ಲೋಟ ಉಂತುಂಡಲ್ಲ ಅವು 3/4 ಲೋಟ ಉಂತುಂಡಲ್ಲ ಅವು ಆತ ಆಜೋಡು ಪಕ್ಕ ನೆನ್ನು ಮೂಜಿ ಬೊರ್ತುಲ ಕೊರೋಡು ಕೂಡ ಮೊನದಾಲ್ನ ಉರ್ಚೋನ್ ಬೇರು ಜೋಕುಲು ಮೂಜಿ ಸರ್ತಿ ಎಲ್ಲ 3 ದಿನ ಅಂಚೆನೆ ಮಾಲ್ತದು ಕೊರೋಡು ಗ್ಯಾರಂಟಿ ಐಟ್ ಕೂಲಿ ಬನ್ನಾಗ ಉರ್ಚೊನ್ನ ಜೋಕುಲು ಖಂಡಿತವಾದಲ ಗುಣ ಹಾಪುಂಡು ಐಟ್ ನಿಕುಲೆ ಪೋಂಡು ತೂಲೆ ಡಾಕ್ಟರ್ ನಡೆ ಪೋಂಡ ಬೊಕ್ಕಲ ಅವು ಜಾಸ್ತಿ ಅತ್ತಂದ ಗುಣಾರ ಕೇನುಜಿ ಬೊಕ್ಕೊಂಜಿ ಯಾನೊಂದುವೆ ವೀಡಿಯೋಡು ಮೂಜಿ ಬಗೆತ್ತ ಮರ್ದು ಪನ್ಪೆನೆಕ್ಲೆಗ್ ಜೋಕುಲೆಗ್ ಬೊಕ್ಕೊಂಜೆಂಚಿನ ಮಂಡ ಕೆಬಿ ಬೇನೆಗ್ ಕೆಬಿ ತೋರ್ನ ಪೂರ ಉಪ್ಪುಂಡು ಜೋಕುಲೆ ಹೆಚ್ಚ ಕೆಬಿ ತೋರ್ನ ಉಪ್ಪುಂಡು ಐಕ್ ಬೊಕ್ಕ ಕೆಬಿ ಬೇನ್ಲ ಹಾಕ್ಕೊಂಡು ಕೆಲ್ಲು ಪೂರ ಇತ್ತದು ಸಾಬುಂದ ನುರೆ ಪೂರ ಪೋಂಡ ಕೆಬಿ ಬೇನ್ಲ ಹಾಕ್ಕೊಂಡು ಐಕ್ ದಾಸೆಮಿ ಸರಿ ಪೊದ್ಪೋಡು ದಾಸೆಮಿ ಸಾಸಿವೆ ನಮ್ಮನ ಇಲ್ಲಲ್ಲ ಕನಪತ್ತೆ ಸಾಸಿವೆ ಐನು ಸರಿ ಪೊತ್ತುದು ಪಂಡ ಕರಿಂಚಿನೆಟ್ಟ ಪೊದ್ಪರೆ ಅಲ್ಲಿ ಅವು ನಮ್ಮ ಏತ್ ಪೊದ್ಪೋದು ಲಾತ್ ಪೊತ್ತುದೈನು ಪೊಡಿ ಮಾಲ್ತನಗ ಇಟ್ಟು ಕಾವು ಉಪ್ಪುಂಡು ಚೋಲಿನ ಪೂರ ನಮ್ಮ ಮಂಚ ಉರ್ತುಂಡಲ ಪೋಪುಂಡು ಚೋಲಿ ಬಟ್ಟಲ್ಡು ಪಿಂಗಂಡು ಪಾರ್ದು ಸರಿ ಐನು ಉರ್ಪೋಡು ಕಾವು ಉಪ್ಪರ ಬಲ್ಲಿ ಐದು ಬೊಕ್ಕ ನೆನ್ನು ಅಂದುಲು ಒಂತೆಯಾವು ಒಂಜಿ 2 ಚಮಚದ ಅತಿ ಆವುಂಡು ಐದು ಬೊಕ್ಕ ಐಕ್ ತಾರೆದೆಣ್ಣೆ ಮಾತ್ರ ಮೈಪೋಡು ಬೇತೆ ಎಣ್ಣೆ ಹಾಪುಜಿ ತಾರೆದೆಣ್ಣೆ ಮೈತದು ಐನು ಸರಿ ಕೊದ್ದಿಯೋಡು ಮಸ್ತ್ ಕೊದ್ದಿಯೋಡು ತಾರೆದೆಣ್ಣೆ ಐಕೊಂಜಿ 2 ಚಮಚ ದಾಸಿಮಿಗೆ ಒಂಜಿ ಕಾಲು ಕೊಂಡೆದ ಅರ್ಧ ಕೊಂಡೆ ತಾರೆದೆಣ್ಣೆ ಮೈತಂಡಲ ಹಾಪುಂಡು ಸರಿ ಕೊದ್ದಿಯೋಡು ಕೊದ್ದಿದವು ಕೆಂಪಾಯಕ್ಕ ಅವು ಒಂಜಿ ಚೂರು ಉಗುರು ಬೆಚ್ಚ ಇಪ್ಪುಂಡು ತೂಲೆ ಅಪ್ಪಾಗ ಕೆಬಿಕ್ ಬಿಡೋಡು ಜೋಕುಲ್ನ ಕೆಬಿಕ್ ಬುಂಡ ಅವು ಐನು ಬುಡೊಂದೆಪ್ಪೋಡು ಎಣ್ಣೆ ಇನ್ನಿತ್ತೆ ನಮ್ಮ ಇನಿ ಬುಡಿ ಅಂಡ ಕೂಡ ಮೊನದಲ್ನ ಬುಡೋಡು ಅಂಚೆನೆ ಬುಡ್ದು ಡಾಕ್ಟರ್ನಕ್ಲ ಅಂಚೆನೆ ಒಂಜಿ ಮರ್ದೆಂಜಲ ಕೆಬಿಕ್ ಬುಡ್ಲೆಂದು ಅಂಡ 2-3 ಸರ್ತಿ ಬುಡ್ರೆಲ್ಲ ಮನ್ಪೇರು ನಮ್ಮ 2 ಪೊರ್ತು ಬುಂಡಲೆ ಹಾಪುಂಡು ಅವು ಎಣ್ಣೆನ ಕಾಂಡೆಲ ಬೈಯಡ್ಲ 2 ಪೊರ್ತು ಬುಡ್ಲೆ ಐಟ್ ಕೆಬಿ ಬೇನೆ ಖಂಡಿತವಾದಲ ಜೋಕುಲ್ನ ಗುಣ ಹಾಪುಂಡು ಅಂಚ ಕೆಬಿ ಬೇನೆದ ಮರ್ದು ಬಂಡೆ ಅಂಡ್ ನನ್ನ ಮಸ್ತ್ ಮುಖ್ಯವಾಯಿನ ಮರ್ದು ಒಂದು ಬಣ್ಣ ಒಂದು ದೊಂಡೇರು ಜಾತಿನೇಕ್ 2 ನಮ್ಮದ ಮರ್ದ ಹಾಪುಂಡು ಪತ್ತ ನಮ್ಮ ಡಾಕ್ಟರ್ ನಡೆ ಪೋಡುಂದೇ ಇಜ್ಜಿ ದೊಂಡೇರು ಜಾತಿನೇಕ್ಲ ಡಾಕ್ಟರ್ ನಡೆ ಕೆಬಿ ಬೇನೆಗೆಲ್ಲ ಪುರು ಜೋಕ್ಲೇನು ಪಾತೊಂದು ಡಾಕ್ಟರ್ ನಡೆ ಪೋಪುನು ಒಂದು ಪೂರ ನಿಕುಲು ಈ ಮಲ್ಪರ್ನೆ ಮಲ್ಪೊಡ್ಚಿ ಅವೇ ಬೊಕ್ಕೊಂಜಿ ಕೂಲಿ ಬೇನೆದೆಕ್ಕಲ ಡಾಕ್ಟರ್ ನಡೆ ಪೋಪುನು ಉರ್ಚಿ ತಂಡಾಸಿ ಪೋಪುನೇಕ ಅವಲ ಮಲ್ಪೊಡ್ಚಿ ಅಂದು ದೊಂಡೆ ಬೇನೆಗ್ ಅಗತ್ಯವಾಯಿನ ವಿಷಯ ಅಂದುಕೇಂದೆ ದೊಂಡೇರು ಜಪ್ಪುನು ಆ ಜೋಕ್ಲೆಗ್ಲ ಪುರು ಜೋಕ್ಲೆಗ್ ದೊಂಡೇರು ಜಪ್ಪುಂಡೆ ಅವು ಒಂಜಿ 2-3 ವರ್ಷ ಜೋಕುಲು ಆನೆಟ್ಟ ಒಂಜಿ 40 ಸರ್ತಿ ದೊಂಡೇರು ಜಪ್ಪುಂಡು ಅವೆನ್ನ ಜೋಕ್ಲೆಗೆಲ್ಲ ಅಂಚೆನೆ ಆನೆಟ್ ಬಂಗ ಬತ್ತುದು ಎಂಕ್ ಸಾಕಾದು ಹೋತು ನಾನು ಡಾಕ್ಟರ್ ನಡೆ ಅಂತ ಹೋತುಜಿ ಡಾಕ್ಟರ್ನ ಮರ್ದು ಮಲ್ಪಾರೆ ಬಲ್ಲಿ ನೆಕ್ಲೆಗ್ ಸುಲಾಬೋಡು ಮರ್ದು ಮಲ್ಪೋಡು ಎಂಜಿನ ಬಣ್ಣಂಡ ಒಂಜಿ ಕಂಡೆ ಬೊಲ್ಲುಲ್ಲಿ ಒಂಜಿ ಕಂಡೆ ಬೊಲ್ಲುಲ್ಲಿ ಒಂಜಾರಿ 2 ಆತು ಒಂಜಿ ಕಂಡೆ ಬೊಲ್ಲುಲ್ಲಿಯನ್ನು 3 ಸರ್ತಿ ಇಂಚ ತರೆ ತೊರಪೋಡು ಜೋಕುಲ್ನ 3 ಸರ್ತಿ ಜೋಕುಲ್ನ ಅಂಡ ಅವೇ ಬಾಲೆದ ದೊಂಡೇರು ಜತ್ತಿನ ಬಾಲೆದ 3 ಸರ್ತಿ ತರೆ ತೊರಪೋಡು ತೊರತ್ತದು ಈಸೋಡು ಪೂರ ಕೈಕಾರು ಪೂರ ಈಸೋಡು ಮೂಲಿಗೆ ಅವು ಆಪುಂಡೆ ಐನು ಈಸದ ಐನೆ ಇದ ಕಡೆಪಿಯಲ್ಲಿ ಇಪ್ಪುಂಡೆ ಏರ್ನ ಇಲ್ಲಾಡ್ಲ ಇಲ್ಲುದೊಲ ಇಜ್ಜನ ಕೊನೂರು ಪಿದಾಯ ಅಂಡಲ ಪಾಡುವೆರು ಏಪಲ ಕಡೆಪಿಯಲ್ಲನ್ನು ಇಲ್ಲುದೊಲ ಇರ್ದು ಪಿದಾಯ ಕೊನೂರು ಪಾಡೊಚ್ಚು ಕಡೆಪಿಯಲ್ಲು ಲಕ್ಷ್ಮಿಗೆ ನಮಕ್ ಒಂಜಿ ಕಡೆಪಿಯಲ್ಲನ್ನು ಇಲ್ಲದ ಪಿದಾಯ ಪಾಡ್ರೆ ಬಲ್ಲಿ ಒಂಜಿ ಸೂಪು ನಮ್ಮ ಬೀಟಿಗೆ ಅಟ್ಟುನೇನು ಇಲ್ಲದ ಪಿದಾಯ ಪಾಡ್ರೆ ಅಲ್ಲಿ ಬೊಕ್ಕೊಂದು ತಡಪ ಇಲ್ಲದ ಪಿದಾಯ ಪಾಡ್ರೆ ಬಲ್ಲಿ ಅವು ಲಕ್ಷ್ಮಿಗೆ ನಮ್ಮನ ಇಲ್ಲದ ಲಕ್ಷ್ಮೀನ್ ಒನ್ಪೇರು ಅಂಚಾದ ಪುನಾಗ ಇಲ್ಲದ ಪಿದ ಇತ್ತಂಡಲ್ಲ ಸರಿ ಇಲ್ಲದ ಉಲ ಇತ್ತಂಡಲ್ಲ ಸರಿ ಕಡಪೆ ಎಲ್ಲ ಹತ್ತಂಡ ಕಲ್ಲದ ಗ್ರೈಂಡರ್ ಉಂಡಾತೆ ಅವು ಲಾಪುಂಡು ಐನು 2 ಜನ ಅಂಜೋನ ಹಾಕಲು ಪತ್ತದು ತಾರೆ ತೊರತ್ತಿನೇನು ಅವು 2 ಜನ 2 ದೆರ್ತದು ಐತ ಬೊಲ್ಲುಲ್ಲಿನ ಇಡೀ ಬೊಲ್ಲುಲ್ಲಿನೇ ಕಡಪೆ ಎಲ್ಲ ತಡಿಕೆ ಪಾಡೋಡು ಪಾಡಂದಂಡ ಅವು ಬೊಲ್ಲುಲ್ಲಿ ಎಂಚ ಜಗ್ಗು ಚಟ್ನಿ ಹಾಪುಡುದು ಅಂಚೆನೆ
ಈ ಬಾಲ್ಯದ ದೊಂಡೆಡ್ ಜೈದನಲ್ಲ ಒಂಜಿ 2-3 4 ದಿನ ಅನ್ನಾಕ ಜಗ್ಗದು ಅಡೆಗೆ ಚಟ್ನಿ ಐಲೆಕ ಆಪುಂಡು ಒಂದು ಖಂಡಿತ ನೆನ್ನೆ ನಿಕ್ಕಲು ಮಲ್ತುದೂಲೆ ಒಂದು ಆಪುಂಡು ಅಂಚದು ಇಪ್ಪುನಾಗ ಪೊತ್ತ ಪುರು ಜೋಕ್ಲೇನು ಬಾತ ಒಂದು ಡಾಕ್ಟರ್ ನಡೆ ಪಾರ ಬಲ್ಲಿ ಕಪ್ಪೆರ್ಲ ಹೆಚ್ಚ ಪೋಡಿಯಾರಲ್ಲ ಬಲ್ಲಿ ದಾದಾಪುಂಡ ದಾಲ್ನ ಬಾಲ್ಯಗಂದು ಅಂಚ ಮಲ್ಪೊಲೆ ಬೊಕ್ಕೊಂಜಿ ಕುಡೊಂಜಿ ದೊಂಡೆಡ್ ಜೈದನೆಕ್ ಕುಡೊಂಜಿ ಮರ್ದು ಬಲ್ಪೆ ಕಂಚಿಗಾರನ ಪಟ್ಟಿ ಇಪ್ಪುಂಡು ಕಂಚಿಗಾರೆ ಒಲ್ಪಲ ಒಂಜಿ ನಮನ ಇಲ್ಲ ಬಾಕಿಲ್ಲು ಬರಿಟ್ಟು ಒಲ್ಪಲ ಆಪುಂಡು ಕಂಚಿಗಾರೆ ಅವೇ ಕಂಚಿಗಾರನ ಪಟ್ಟು ತಿಕ್ಕಿಜಿಂದ ನಿಕ್ಲು ಬೊಲ್ಲುಲ್ಲಿ ಇಂಚೆನ ತರತದು ಮಲ್ಪುಲೆ ಒಂಜಿ ಕಂಚಿಗಾರನ ಪಟ್ಟು ಒಲ್ಪಂಡಲ ಇತ್ತಂದಂಡ ಐತ ಕರ ಮಲ್ಪುಂಡು ಅವು ಒಂಜಿ ಪಟ್ಟ ಐತ ಉಲಾಯಿ ಪೋರೆ ಬರ್ರೆ ಕರ ಮಲ್ಪುಂಡು ಆ ಕರನ ಕಂತದ್ದು ಕರ ಬಂಡ ಆ ಮಣ್ಣದ ಕರ ತಲೆಕ ಮಲ್ಪುಂಡು ಅವು ಕಟ್ಟದ್ದು ಆ ಮಣ್ಣದೇನು ಮಣ್ಣನ್ನು ಕನತ್ತದು ನೀರು ಇಂಚೆನೆ ನೀರು ಕಲಡದು ಪದೆಪ್ಪುಗು ಇಡೇಗು ನೆತ್ತಿಗು ಪದೆಪ್ಪುಗಲ ಇಡೇಗಲ ತಾಗದು ಬುರುಡವು ಮಣ್ಣು ಅವು ಲಾಪುಂಡು ನಾನು ನಿಕ್ಲೊಂದು ಬೊಲ್ಲುಲ್ಲಿ ಎಡ್ಡೆ ಮಾರ್ದು ಬೊಲ್ಲುಲ್ಲಿ ಲಾಪುಂಡು ನೆನ್ಲ ಬೊನ್ನ ಮಲ್ಪುಲೆ ಒಟ್ಟಿಗೆ ಮಲ್ಪುಲೆ ರಡ್ಡುಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ರಡ್ಡುಲ ಒಟ್ಟಿಗೆನೆ ಮಲ್ಪುಲೆ ಅಂಚಾದಪ್ಪುನಾಗ ನೀತೆ ಪನ್ಪುನು ಡಾಕ್ಟರ್ ನಡೆ ಹೆಚ್ಚಾದ ಜೋಕ್ಲೆನ್ಲೆ ತೊಂದು ಪುರು ಜೋಕ್ಲೆನ್ಲೆ ತೊಂದು ಬಾರೆ ಬಲ್ಲೆ ಡಾಕ್ಟರ್ ಮರ್ದೆಡ್ಡೆ ಹತ್ತು ಇಷ್ಟು ನಾಪುಡು ಜೋಕ್ಲೆಗೆ ಅಂಚಾದಪ್ಪುನಾಗ ಈ ವಿಡಿಯೋನು ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಾತೆರೆಗ್ಲ ಈ ವಿಡಿಯೋನು ಶೇರ್ ಮಲ್ಪುಲೆ ಮಸ್ತ್ ಕಡಪುರ್ಲೆ ನಿಕ್ಲೆಗ್ ಮಾತೆರ್ಲ ಎಂಕ್ ಈ ಮರ್ದನ್ನು ಪಾಡ್ನೆಕ್ ನಿಕ್ಲೆ ಗೊತ್ತಿತ್ತು ನಕ್ಲೆ ಕಮೆಂಟ್ ಮಲ್ಪುಲೆ ನಿಕ್ಲೆ ಗೊತ್ತುಂಡ ನಿಕ್ಲೆಗ್ಲ ಗೊತ್ತುಂಡ ಇಜ್ಜಂದು ಕಮೆಂಟ್ ಮಲ್ಪುಲೆ ಬೊಕ ಏರ್ ಪೂರ ಈ ಮರ್ದನ್ನು ಮಲ್ತುದಾರಂದು ಕಮೆಂಟ್ ಬಾಕ್ಸಲ್ಲಿ ತೆರ್ಪಾಲೆ ಬೊಕ ಮಾತೆರ್ಲ ಎನ್ನ ವೀಡಿಯೋ ತೂಪುನೆಗ್ ದುಮ್ಮೊಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಅಂಚೆನೆ ಮಸ್ತ್ ಮಾತೆರ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಬಾಯ್.